ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ ಕೊಡ್ಡೆ ಮೀನಿಂದ ಡೀಪ್ ಫ್ರೈ ಇಂಚ ಮನ್ಪುನ್ ತುಕ್ಕ ಮೂಲಿಯಾನು 1 ಕಿಲೋ ಕೊಡ್ಡೆ ಮೀನಿಂದೆ ತೊಂದೆ ಐಕ್ಯಾನು ಇತ್ತೊಂದು ಮಸಾಲ ರೆಡಿ ಮಂತೊಂದುಲ್ಲೆ ಒಂಜಿ ಅರ್ಧ ಚಮಚದಾತ ಮುಂದು ಉಪ್ಪು ಒಂಜಿ 3-4 ಚಮಚದಾತ ಮುಂಚಿ ತೋಡಿ ಪಾಡೊಂದುಲ್ಲೆ ಇಂದು ಕೊಡ್ಡೆ ಮೀನು ಒಂಚೂರು ಚಪ್ಪೆ ಆಯ್ನಿಟ್ಟಾತ ಒಂಚೂರು ಖಾರ ಖಾರ ಉಪ್ಪು ಪಾಡೊಂದು ಯಾನು ಮುಂಚಿದ ಪುಡಿನ ಒಂಚೂರು ಜಾಸ್ತಿ ಪಾಡೊಂದುಲ್ಲೆ ನಿಕ್ಲಿಗೆ ಏತ್ ಖಾರ ಬೋಡು ಆತು ತೂದು ಮುಂಚಿ ತೋಡಿ ಪಾಡೊಂದ್ಲೆ ಐದು ದೊಕ್ಕಾಯನು ಒಂಜಿ ಚಮಚದಾತು ಕಾರ್ನ್ ಫ್ಲೋರ್ ಪಾಡೊಂದುಲ್ಲೆ ದೇಬಣ್ಣ ಮಸಾಲೋಡು ಎಣ್ಣೆಡು ಡೀಪ್ ಫ್ರೈ ಮನ್ಪುನಗ ಬುಡ್ರೆ ಬಲ್ಲಿ ಮೀನು ಹಿಡ್ದಂದು ಒಂಚೂರು ಕಾರ್ನ್ ಫ್ಲೋರ್ ಪಾಡೊಂದುಲ್ಲೆ ಒಂಜಿ ಚಮಚದಾತು ಕೊತ್ತಂಬರಿಲೆ ಜೀರ್ದೆರ್ಲ ಪುಡಿ ಮಂತೀತಿನ ಪುಡಿನ ಪಾಡೊಂದುಲ್ಲೆನು ಐದು ದೊಕ್ಕ ಒಂಚೂರು ಒಂಜಿ ಅರ್ಧ ಚಮಚದಾತು ಮಂಜಲ್ ತೋಡಿ ಪಾಡೊಂದುಲ್ಲೆ ಒಂಚೂರು ಕ್ರಿಸ್ಪಿನೆಸ್ ಉಪ್ಪಾಡು ಮೀನು ಫ್ರೈ ಪಂಡದು ಒಂಚೂರು ಒಂಜಿ 2 ಚಮಚದಾತು ಅರಿತ ಹಿಟ್ಟನ್ನ ಪಾಡೊಂದುಲ್ಲೆನು ಐದು ಒಂಜಿ 2 ಬೊಟ್ಟದಾತು ವಿನಿಗರ್ ಪಾಡೊಂದುಲ್ಲೆ ಲಿಂಬೆ ಪುಲಿ ಇತ್ತಂಡ ವಿನಿಗರ್ ಪಾಡೋಡು ಒಂದಿಜ್ಜಿ ಜಾಸ್ತಿ ವಿನಿಗರ್ ಮೀನು ಪಾಡುನ ಬುಡ್ಚಿ ಇತ್ತೆ ವಿನಿಗರ್ ಪೂರ ಪಾಡ್ದಾಯ್ಕೊ ಮಸಾಲನ ಒಂಚೂರು ಶೋಕ್ ಮತ್ತು ಮಿಕ್ಸ್ ಮಲ್ತೊನ್ಗ ಇತ್ತೆನೆಕ್ ನೀರು ಸೇರ ಒಂದು ಮಸಾಲ ರೆಡಿ ಮಂತೊಂದುಲ್ಲ ನಮ್ಮ ಈರಂಡಲ ಗೀತಾ ಕಿಚನ್ ಚಾನಲ್ನ ಪೊಸತ್ತು ತೂಪುನಾಂಡು ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊನ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಲ್ತನ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲಿ ಬರ್ಪುಂಡು. ಈ ಕೊಡ್ಡೆ ಮೀನು ಒಂಚೂರು ಚಪ್ಪೆ ಆಯ್ನಿಟ್ಟಾತ್ರ ನಮ್ಮ ಇಂಚ ಡೀಪ್ ಫ್ರೈ ಮಂತನ ಮಸ್ತ್ ಶೋಕ್ ಆಪುಂಡು. ಇತ್ತೆ ಮೀನಿಗೆ ಬೋಡ್ತಿನ ಮಸಾಲ ರೆಡಿ ಆಂಡು ನೆಟ್ಟು ಮೀನಿನ ಪಾಡ್ದು ನಿಕ್ಲೆ ಪುಡ್ಸೊತ್ತಿತ್ತನ 1 ಗಂಟೆ ಎಲ್ಲ ದಿವೊಲಿ ಆನೊಂಜಿ ಅರ್ಧ ಗಂಟೆದಾತು ಮೀನಿನ ಮಸಾಲಡು ಮುರ್ಕಾದು ದಿವೊಂದುಲ್ಲೆ ಒಂಚೂರು ಮೀನಿಗೆ ಮಸಾಲ ಶೋಕ್ ಒಯ್ತಾನಡಂದು ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಒಂಚೂರು ಆಂಡಲ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮಂತ್ ಶೇರ್ ಮಂತ್ ನಮ್ಮ ಚಾನಲ್ಗೆ ಸಪೋರ್ಟ್ ಮನ್ಪ್ಲೆ ಮೀನಿನ ಇಂಚ ಕಟ್ ಮಲ್ತು ದಿವೊಂದೆ ಸ್ಲೈಸ್ ಆದು ದಿನಿತ ಮಸಾಲದೊಟ್ಟಿಗೆ ಮಿಕ್ಸ್ ಮಲ್ತೊಂದುಲ್ಲೆ ನಿಕ್ಲೆ ಒಂದ್ಸತಿ ಕೊಡ್ಡೆ ಮೀನನ್ನು ಇಂಚ ಡೀಪ್ ಫ್ರೈ ಮಂತದ್ದು ಎಂಚ ಬರ್ತದೆ ನಂಗೆ ಕಮೆಂಟ್ ಸೆಕ್ಷನ್ ತಿರ್ಪಲೆ. ಇತ್ತ ನಮ್ಮ ಎಕಡೆ ಎಣ್ಣೆ ಕಾಯರ್ದೀತೆ ಎಣ್ಣೆ ಶೋಕು ಕಾಯ್ದುಂಡು ಇದು ಮೀನಿನ ಪಾಡಿ ಒಕ್ಕ ಗ್ಯಾಸನ್ನು ಒಂಚೂರು ಮೀಡಿಯಮ್ ಜೀದು ನಮ್ಮ ಫ್ರೈ ಮನ್ಪೊಡು ದಯಪಂಡ ಮಸಾಲದೊಟ್ಟಿಗೆ ಮೀನ್ಲ ಶೋಕು ಫ್ರೈ ಆವಡ ಇಕ್ಕೋಸ್ಕರ ನಿಕ್ಲೆ ಒಂಚೂರು ರೆಡ್ ಕಲರ್ ಬೋಡುಂದಂಡ ಫುಡ್ ಕಲರ್ ಆ್ಯಡ್ ಮನ್ಪೊಲಿ ನಮ್ಮದಲ್ಲ ಆ ಫುಡ್ ಕಲರ್ ಆ್ಯಡ್ ಮಲ್ದಿಜ ಒಕ್ಕ ಕೊಡ್ಡೆ ಮೀನು ಬೇಗನೆ ಫ್ರೈ ಆಪುಂಡು ಮಸ್ತ್ ಪೊರ್ತುದಾಲ ದೆತೊನು ಜವು ನಿಕ್ಲು ತೂಂದುಲ್ಲರು ವಿಡಿಯೋಡು ಮಸಾಲ ಒಲ್ಲ ಎಣ್ಣೆಡು ಬುಡೊಂದಿಜ್ಜಿ ದೇಪಂಡ ನಮ್ಮ ಕಾರ್ನ್ ಫ್ಲೋರ್ ಪಾಡ್ದಿನ ಇಟ್ಟಾತ್ರ ಎಣ್ಣೆಡು ಮಸಾಲದಾಲ ಮೀನು ಹಿಡ್ದು ಬುಡ್ಪುಜಿ ತುಯ್ಯರತ್ತ ಹೆಂಚಾನ್ ಮೀನು ಫ್ರೈ ಮಂತಂತ ಈ ವಿಡಿಯೋನು ನಿಕ್ಲು ತೂಯ್ನೆಕ್ ನಿಕ್ಲೆಗ್ ಮಸ್ತ್ ಧನ್ಯವಾದಗಳು.